ಬರ್ಸ ಬೊಡ್ಚಿ ಮನ್ಪುನಗ್ಲೇರು ಇಂಗ್ಲ ಒಂಜಿ ಪದ ಇತ್ತು ಒಂಜಿ. ಕೆಲವರು ಬೊಡ್ಚಿ ಅನ್ಪೇರು ಮದ್ಮೆಗೆ ಜರಿ ಸೀರೆ ಮಿತ್ತು ತೊಂದು ಮನ್ಪೇರು. ರೈನ್ ರೈನ್ ಗೋ ಎವೆ. ಅಂದ್ ಅಂದ್ ಅಂದ್. ಒಂಜಿ ಪದ ಇಂಗ್ಲೆಂಡ್ದ ಒಂದೆಟ್ ಇಂಗ್ಲೀಷ್ ಪಾಠ ಇತ್ತು, ರೈನ್ ರೈನ್ ಗೋ. ನಾಂಡ ನಮ್ಮ ಅವಳು ನಂಗೆ ಪೂರ ಕಲ್ಪಾನವ ಬಾರೋ ಬಾರೋ ಮಳೆರಾಯ. ಮಳೆರಾಯ. ಮತ್ತೆ ನಂಗೆ ಬರ್ಸ ಮನುಷ್ಯ ಅಥವಾ ಒವ್ವೇ ಪ್ರಾಣಿಲು ಜೀವರಾಶಿ ಭೂಮಿದ ಮಿತ್ತು ಬೋಡುಂದಾಂಡ ಐಕ್ಲಿಗ್ ನೀರು ಬೋಡೆ, ನೀರು ಬೋಡ್ಡ ಬರ್ಸ ಬೋಡು, ಬರ್ಸ ಬುರ್ಜಿನ ನೀರು ಆಪಿಚಿ. ಅಂಚಾದ ಇನಿ ವಿಶೇಷವಾದ ಈ ಬರ್ಸ ಬೋಡ ಮನ್ಪುಣ ಒಂಜಿ ಪಟ್ಟಾಂಗ ದೇವರ ಕಾರಣ ಮನ್ನ ನಂಗೆ ಒಂಜಿ ರೀತಿದ ಪೋಡಿಗೆ ಶುರು ಆತನು. ಬರಗಾಲ ಬರ್ಪುಣ ಅಂದ್ ದಾಯಿಗ್ ಪೊರ್ತುಗು ಬರ್ಸ ಬತ್ತುಜಿ ಇತ್ತೆ. ಪಾತೆರ ದಡ್ಡು ಐತಡಿ ಒಂಜಿ ವರದಿ ಬರೊಂದು ಸರಿ ಅಚ್ಪ ಶೇಕಡ ಕಮ್ಮಿಗೆ ಬರ್ಸ. ಆರ್ದ್ರ ನಕ್ಷತ್ರ ಕರಿಯೊಂದು ಬತ್ತನು. ನನ ಬರೊಡಿತ್ತಿನ ಪುನರಸು ಪುನರಸು ಬರ್ಸ ಈತ ಬರ್ಪುಣವನ್ನ ಪುನಃ ತಿಪ್ಪುದೈ ದಿವರ ಬುಡಂದು ಮನ್ಪುಣ ಒಂಜಿ ಗಾದೆನೆ ಇತ್ತು. ನಿರಂತರ ಆದ ಬರ್ಪುಣಂಚಿನ ಬರ್ಸ ಅವುಲ ಐತಾಲ ಸೂಚನೆ ಇಂಚ ತೋಜಿನ ಬಂದಾಗ ಈ ಸರಿ ಪುನರಸುಲ ಬರ್ಪುಜ ಅಥವಾ ಮಾತಾ ನಕ್ಷತ್ರಲ ಮಾಯ ಕಾಪುಡ ಬುಲೆ ಇಂಚ ಬುಲೆ ಉಂಡು ಪರ್ಪಿನ ನೀರು ಹೊಲ್ತು ಇತ್ತೇನೆ ನಮ್ಮ ಅರ್ಧ ಉಗ್ಗೆಲ್ ಈತ ವರ್ಷ ಬತ್ತದಲ್ಲ ಅರ್ಧ ಉಗ್ಗೆಲ್ ಮಾತ್ರ ದಿಂಜಿದೀನಿ. ನನ್ನ ಬತ್ತುಜಿಡ ಎಲ್ಲಂಜಿ ವರ್ಷದ ಅಕೇರಿಗೆ ಅಥವಾ ಸುಗ್ಗಿ ಕೊಳಕೆ ಅವರ ಸಾಧ್ಯ ಉಂಡ. ಇತ್ತದಾನೆ ಈ ಕಾರ್ತಿ ಅಥವಾ ಎಣ್ಣೆಲೇ ಬಾರಿ ಬಂಗೋಡು. ಅಂಚಿನ ಒಂಜಿ ಆತಂಕದ ಪೊರ್ತುಡು ವರ್ಷ ಬೋಡು ದಾಯೆ ಬತ್ತುಜಿ ಒಂದು ಕಾರಣದಾದ ಪನ್ಪುನ ಒಂಜಿ ರೀತಿ ನಮ್ಮ ಆಲೋಚನೆ ಮಲ್ಪೊಡು. ತೆರಿಯೋಡು. ಸದನಂದರ ಬೋಡ್ತಿನಾತ್ ಬೆನ್ನಿದ ಬೇತೆ ಬೇತೆ ಮರಿಗಿಲ್ಡೆ ಅನುಭವಿತಿನಾರು ಬರ್ಸ ಏಪಲ ಬರುಡಿತಿನ ಬರ್ಸ ಆಯ್ತಾ ಅರ್ಧ ಭಾಷೆ ಅತ ಕಾಲು ಭಾಷೆಲ ಬೈಜಿ ಬಂಡಲ್ ತಪ್ಪ. ದುಂಬುಡು ಬರ್ಸನೆ ಅವಲಂಬಿಸಾದ ಐಕ್ ಸರಿಯಾಯಿನ ಬಿದಿಕ್ಕಲೇನು ಪೂರ ನೇಜಿ ಪಾಡೊಂದು ಉತ್ತ. ಆ ಪೊರ್ತು ನಮ್ಮ ಪ್ರತಿ ಒಂಜಿ ಎಕಲ ಒಂಜಿ ಗಾದೆಯಲ್ಲಿ ವೇದದಾರ್ಥ ಉಂಡು ಪನ್ಪೇರು. ಈ ಪ್ರಕಾರದಾಗ ಈ ಮೃಗ ಮೃಗಶಿರಡ್ ಉಂದಾಂಡ ಮುಗ್ಗೇರ್ದ ಕಾರದಡಿಟ್ಟು ಬುರುಂಡಲ ಬರು ಒಂದು ಲೆಕ್ಕ. ಅಂಜನೆ ಆದರೆ ವರ್ಷ ಬರ್ಪುಂಡ ಅಡರ್ಡ್ ಕೀಂಡಲ ಆಪುಂಡು ಒಂದು ಅಭಿಪ್ರಾಯ. ಅಂಜನೆ ಆ ಬರ್ಸ ಅಡರ್ಡ್ ಪೆಟ್ ಮಾಡ್ಲಾಗ ಬರ್ಪುಂಡು. ಅತ್ತು ಅಡರ್ಡ್ ಕಿಂಡಲ ಆಪುಂಡು ಅಡರ್ಡ್ ಧರ್ತಿ ಲೆಕ್ಕಲ ಬರ್ಸ ಬರ್ಪುಂಡು ಒಂದು ಲೆಕ್ಕ. ಈ ನಮ್ಮನಿಡೆ ಮಾತ ಅನುಭವ ಮಲ್ತೊಂದು ತಿನ್ನಕರು ಪುನರಸೆ ಬರ್ಸೋಡ್ದು ಮುಂದೇನು ಪೂರ ನೆಟ್ಟು ಪೂರ ಬಿತ್ತುನ ನಡ್ಪಿನ ಮತ ಮುಗೀತದೆ. ಪುನರಸೆ ಬರ್ಸೋಗಾನ ಪುನಃ ಕಟ್ಟುಂಡು ಒಂದು ಅನ್ನಾಗ ಆ ಪೊರ್ತೂರು ದುಂಬತ್ತ ಒಂದೇನು ಮಾತ ಮುಗಿಪೋಡು ಮಾಡೋದು ದುಂಬುದ ಬಿದ್ದಿಕ್ಕಲಿಗೆ ಮಾತ ಎಂಕುಲು ಬೆನ್ನಿ ಬೆನ್ನೊಂದು ಮಾತ ಇತ್ತು. ಪುಷ್ಯಾಡು ಪುರಿ ಪತ್ತುಡು ಬಣ್ಣೊಂದು ಉತ್ತ ಪುಷ್ಯ ಬರ್ಸೋಡು ಆ ಕಂಡೆ ಮುಟ್ಟ ಕರತರ ದೊಂಡೆ ಮುಟ್ಟ ಕನ ಪೂಂಡು ಪಂಪಿನ ಮಕೆ ಉಬ್ಬೇತ ಒಂಜಿ ಆ ಆಯುರ್ವೇದದ ಅಂಶ ತಿಂಚಿತಿನ ಒಂಜಿ ಬರ್ಸದ ಪನಿಕಲೆಡೆ ಅವು ಕೂಡ ತೆಗೆದು ಬರ್ಪುಂಡು ಪನ್ಪಿನ ಅಂಚಿತ್ತಿನ ಒಂಜಿ ಅಭಿಪ್ರಾಯ. ಈ ರೀತಿದ ಒಂಜಿ ನಂಬಿಕೆ ಎತ್ತಿನ ಬರ್ಸದ ಪನಿಕಲೆಡೆ ಮಾತ ಇತ್ತಿನ ಪೊರ್ತುರು ಒಂಜಿ ಸಮಯದ ಮಿತ್ ಬರ್ಸದ ಅಭಾವ ಅನಾಗ ಜನಕುಲೆಗೆ ಒಂಜಿ ನಂಬಿಕೆ ಎತ್ತನು. ಊರ್ದ ಗ್ರಾಮ ದೇವರಿಗೆ ಬೊಂಡಾಭಿಷೇಕ ಮಲ್ಪುಗ ಈ ನೆತ್ತ ಒಂಜಿ ವಿಷಯದ ಬಗ್ಗೆ ಅನ್ನಗ ಒಂಜಿ ಸರ್ತಿ ದೇವೇರು ಒಂಜಿ ಅಭಿಪ್ರಾಯ ಈಶ್ವರಲ ಪಾರ್ವತಿಲ ಬತ್ತು ಕುದೊಂದು ಬೊಂಡಾಭಿಷೇಕ ಹೋಗು ಬರ್ಪೇರು ಜನಕುಲು ಬಂಡೇರಿಗೆ. ಅದಾಗ ಪಾರ್ವತಿ ಹೆಂಡಿರಿಗೆ ಏತು ಜನಕ್ಕೂ ಈ ಬೊಂಡಾಭಿಷೇಕ ಬರ್ಸ ಬರ್ಪುಡು ಬಣ್ಣದ ನಂಬಿಕೆ ಜನ ಬೈದಿರುತ್ತ ಮಾತೆರಿಗೆಲ್ಲ ನಂಬಿಕೆ ಇಜ್ಜಿ ಓಲ ಒಂಜಿ ಬಾಲೆಲ ಒಂಜಿ ಪರಬೆಲ ಒಂಜಿ ಕೊಡೆ ಹಾಕಿದ್ ಕಲಿದು ಬೈತೀರಿ ಅಕಲೆಗೆ ಮಾತ್ರ ನಂಬಿಕೆ. ಕಾರಣ ಬೊಂಡಾಭಿಷೇಕ ಮಲ್ತು ಪಿರಬೋನ ಮಗ ಚಂಡಿ ಅಪ್ಪ ಪನ್ಪಿನ ಒಂಜಿ ನಂಬಿಕೆ. ಅದಕ್ಕೆ ನಂಬಿಕೆ ಎಲ್ಲ ಕೆಲವು ಕಡಿಮೆ ಆತನ ದಾದನ ಅಂತೂ ಈ ಹವಾಮಾನದ ವೈಪರೀತ್ಯಡು ಮಾತತ್ತೆ ದಾಂತಿನ ಮತ ಈ ಮತ ಫ್ಯಾಕ್ಟ್ರಿಲು ಮತ ಬತ್ತದೆ ಪುಗೆ ಮತ ಪೋದು ದಾದಾತನ ಧಾನ್ಯ ಈ ನಮ್ಮನಿಡು ಮಾತ್ರ ತಂದೆ ಎಂಕಲ್ನ ನಡ್ಸಾಲ ಪಡುಬಿದ್ರಿಡಿ ಎಂಕುಲು ತುದಿಟ್ಟು ಎರು ಉರ್ದುದು ಸೋತು ಪೋಯಿನದ ಬೊಗಸ ನೀರು ಪರಪು ನೀರು ಸಾತ್ರಜ್ಜಿ ಪನ್ಪಿ ಲೆಕ್ಕ ಪರದು ಅಲ್ಪ ಕೆಲಸ ಮಲ್ದಿನಕುಲು. ಇನ್ನು ನೀರಿಗೆ ಜಪ್ಪರಾವನ್ನ ಪರಿಸ್ಥಿತಿ ಅದ ಜತ್ತನ್ನ ಮೀಕಿರ್ಮು ಕರಿತ ಲೆಕ್ಕತ್ತಿನ ಕಲ್ಲಡಿದಿನ ನೀರು ತುದೆಟ್ ಬರೊಂದು ಪುನಗ ಐಟ್ ಬರ್ಪಿಂಚಿತ್ತಿನ ಮೀನನ್ನು ಪತ್ತರೆ ಉರುವ ಖಂಡಿತ ಅಂಚೆನೆ ಆತೇನೆ ಒಂದು ಪ್ರಕೃತಿಯ ಈ ನಮೂನಿದ ಮಧ್ಯೆ ಬದಲಾವಣೆ ಆದ ಪರಿಪೂರ್ಣವಾದಲ ಎತ್ತು ತಗ್ಗು ಭೂಮಿ ಪೂರ ಸರ್ಕೆ ಆದ ಪೋದು ದುಮ್ಮೊಂಜಿ ಪರಿಸ್ಥಿತಿ ಇತ್ತು ಗುಡ್ಡೆ ಗರ್ತದ ಕಂಡ ಮಲ್ಪೋನು ಇನ್ನು ಕಂಡೊಲೆ ನುಗೀತದ ಗುಡ್ಡೆ ಮಲ್ಪು ಅದಕ್ಕಾನಗ ದಾನಿ ಆಪುಡು ಪನ್ನಗ ಭೂಮಿ ಒಂಜಿ ವ್ಯತ್ಯಾಸ ಉಪ್ಪುಡಿಗೆ ಸಮತೋಲನ ಪೂರ ಬದಲಾವಣೆ ಆತನ ದಾದನ ಪೊಣ್ಣನ್ನ ಮಣ್ಣನ್ನ ಒಂಜಿ ಹೋಲಿಸವೇರು ವ್ಯತ್ಯಾಸ ಬನ್ನಗ ಪೊಣ್ಣು ಲಂಚನೆ ಪ್ರಾಯವನ್ನು ಎತ್ತು ತಗ್ಗು ಮತ ಇತ್ತೊಂದು ಆ ಒಂಜಿ ಮೈಕಟ್ಟು ಅಲಂಕಾರ ಆಪುಣಿ ಎಂಚನ ಭೂಮಿಲ ತಗ್ಗು ಎತ್ತರ ಭೂಮಿ ಪ್ರದೇಶలు ಮತ ಇತ್ತಿನಲ್ಪ ಎತ್ತರದ ಇತ್ತಿನ ಗುಡ್ಡೆಲೆಡು ಪೂರ ನೀರು ಸೇಕರಣೆ ಮಲ್ತಿದ್ದು ತಗ್ಗುಡು ಪಲ್ಲಾಡು ಪೂರ ಜಮಾದು ಆ ಒಸರುಲು ಪೂರ ಕೆಸರದ ಮುಖಾಂತರ ಜಿಂಜಿನ ಎಂಕಲೆ ಒಂಜಿ ಕಿನ್ನಿಡು ಒಂಜಿ ಪನ್ಪಿನ ಅತ್ತನ್ ದಾದೆ ಗೊತ್ತುಂಡೆ ತೋಜಿನ ಮುಗಲು ಬೀಜಿಂಡು ಗಾಳಿ ದಕ್ಕಂಡು ಮೆಂಚಿ ಗುದ್ದುರು ತೆಡಿಲು ದೊರ್ತುರು ಬರ್ಸ ಮುರ್ಕುಂಡು ಊರು ಪಣೊಂದುತ್ತ ಇನಿ ಗಾದೆಲು ಪೂರ ಇನಿ ಪರಿಪೂರ್ಣ ಬದಲಾವಣೆ ಆಪಿನ ಪರಿಸ್ಥಿತಿ ಬರ್ತದೆ. ಇಂಚಾನಗ ಈ ಬರ್ಸೊಗು ಬುಲೆಭಾಗ್ಯಗು ಅಂಚೆನೆ ಸೋಣದ ಪೊರ್ತುಗು ದೊರ್ ಬರ್ಪಿನ ಪನಿ ಪನಿ ಬರ್ಸೋಗು ಮೀನುಲು ಪೂರ ಮಡ ಕಡಲು ಮಲ್ಲೆ ಅನಗ ಈ ಬರ್ಸದ ಪನಿಕ ಕಡಲು ಅಬ್ಬರ ಒಂದು ಉಪ್ಪುನಗ ತೆತ್ತಿ ದೀಪಿನ ಮೀನುಲು ಮೀನು ಪತ್ತುನಕುಲು ಕಡಲಿಗೆ ಜಪ್ಪಂದೆ ಕುಲ್ಲು వేరు ಪನ್ಪಿನ ಆ ಒಂಜಿ ಅವು ದಾದನ ಅಂತೂ ಐಕುಲು ಪೂರ ಕರೆಕ್ ಬತ್ತದು ತೆತ್ತಿ ದೀದು ಪೋದು ಆ ಮೀನುದ ವಂಶ ಅಭಿವೃದ್ಧಿ ಆತಿನ ಉಂಟು. ಈ ಪೊರ್ತುಡು ದಾದಾಪುಣ ಮರಿಯಲೋಗಿ ಬಿಸನೆ ಪೋದು ಆ ಬಂಗುಡೆ ಎಟ್ಟಿ ಕುರಿತೊಂದು ಬರ್ಪಿನ ಬಿಸನಗಾರರು ಪೊರುನೆ ಪತದು ಜನಕುಲಿಗೆ ಪೂರ ಕುರ್ತಿನ ಉಂಟು. ಇನಿ ಆ ಆ ಬಿಸನದ ಎಟ್ಟಿ ಲಜ್ಜಿ ದಾಲಜ್ಜಿ ಅಂಚ ಈ ನಮ್ಮ ಪ್ರಪಂಚಡು ನಂಗೆ ಮಾತಾಡಲ ಗೊತ್ತುಂಡು ಮೂಜಿನೆ ರಡ್ಡು ಪಾಲು ಕಡಲು ಒಂಜಿ ಪಾಲು ಭೂಮಿ ಅಂಡ ಪರಿಯರೆಗೆ ನೀರು ನಂಗೆ ಉಪಯೋಗ ಆಪಿನಿ ಸರಾಸರಿ 3% ಮಾತ್ರ ನೀರು ನಂಗೆ ಪರಿಯರ ನೀರ್ದ ಅವು ಪರಿಯರ ಆಪುನಂಚಿನ ನೀರು ಆ ಚಪ್ಪೆ ನೀರು ನಂಗೆ ಉಪಯೋಗ ಇತ್ತೆ ಮಲ್ಪುನು ಒಂಜಿ ಪಾಲು ದಾತು ನೂದೆಟ್ಟು ಒಂಜಿ ಪಾಲು ಒಂದು ಶೇಕಡ ಒಂಜಿ ಪನ್ಪೆರತ್ತೆ 1% ದಾತ್ ಮಾತ್ರ ಉಪಯೋಗ ಆಪಿನಿ. ಆ ಉಪಯೋಗ ಆನಗ ಒಂಜಿ 5 ಜನತ ಒಂಜಿ ಸಂಸಾರಗು ವರ್ಷಗು 2 ಲಕ್ಷ ಲೀಟರ್ ನೀರು ಬೋಡು. 5 ಜನಕ್ಕೆ 5 ಜನಕ್ಕೆ ಒಂಜಿ ವರ್ಷಗು 5 ಜನ ಇತ್ತಿನ ಒಂಜಿ ಇಲ್ಲಾಗೆ ಒಂಜಿ ವರ್ಷಗು 2 ಲಕ್ಷ ಲೀಟರ್ ದಾತ್ ನೀರು ಬೋಡಿಗೆ. ದುಮ್ಮು ಬೈಲ್ಡ್ ಸಿರ ಒಂದು ಬರಂದಿತ್ತಂದು ಓ ಬೊಲ್ಲ ಬರಂದಿತ್ತು ಇತ್ತೆ ಬೊಲ್ಲ ಪೇಂಟ್ ಆಗಿ ಬಿದ್ದಾಡ್ತು ಪೇಂಟೆಡ್ ಬೊಲ್ಲ ಬರಪು ಅದೇ ಬನ್ನಗ ನೀರು ಪೋಪುನಂಚಿನ ತೋಡು ಗೀಡು ಮಾತ್ರ ಸರ ಇಜ್ಜಿ ಅವು ಪಿರ ಪೋದು ಬೈಲ್ಡ್ ನೀರು ಅಂತ ಲೆಕ್ಕ ಅವಲ್ಲ ಇಜ್ಜಿ. ಅಂಚಾದ ಬರ್ಸ ಬತ್ತಂಡಲ ಕೆಲವು ಅವಾಂತರ ಉಂಡು. ಮಾತನ್ನ ಬಾಯಿಡ್ಲ ಎಲ್ಲಿನೋ ಎಲ್ಲಿನೋ ಈ ಎಲ್ಲಿನೋ ಪನ್ಪುನವು ಈ ಪುದರ್ನ ಒಂದು ಸ್ಪ್ಯಾನಿಷ್ ಬಾತ್ ಇಂಗ್ಲೀಷ್ ದತ್ತವು ಸ್ಪ್ಯಾನಿಷ್ ಭಾಷೆದ ಒಂಜಿ ಈ ಕೆರೇಬಿಯನ್ ಪ್ರದೇಶದ ಪಡವಡು ಪೋಪುನಂಚಿನ ನಾವಿಕೆರು ಆ ಪುದರ್ ದೀತೀನಿ. ಎಲ್ಲಿನೋದ ಶಬ್ದದ ಅರ್ಥ ಇಂಚಿನ ಬಂದಾಗ ಬಾಲ ಯೇಸು ತನ್ನ ಕ್ರಿಸ್ಮಸ್ ಕೈ ಆ ಪೊರ್ತುಡು ಬರ್ಪುನಂಚಿನ ಈ ಎಲ್ಲಿನೋ ಒಂಜಿ ಸಹಜವಾದತ್ತಿನ ಒಂಜಿ ಪ್ರಕೃತಿದ ಒಂಜಿ ಒಂದು ಬದಲಾವಣೆ ಹವಾಮಾನದ ಬದಲಾವಣೆ ಕಾರಣ ಇಂಚಿನ ಬಂದಾಗ ಈ ಕಡಲ್ದ ಮೇಲ್ಮೈತ ನೀರು ಬೆಚ್ಚ ಸೂರ್ಯನ ಒಂದಕ್ಕೆ ಬೆಚ್ಚಾಯನ ನೀರು ಗಾಳಿನ ಬೆಚ್ಚ ಮಲ್ತದ ಗಾಳಿದ ದಿಕ್ಕನ್ನು ಬದಲು ಮಲ್ತದ. ಆ ಗಾಳಿ ದಿಕ್ಕು ಬದಲಾವಣೆ ಹಿಡ್ದವರ ಇಡೀ ಪ್ರಪಂಚದ ಐತೆ ನೆಟ್ ಎಲ್ಲಿನೋ ಸಾಮಾನ್ಯವಾದ ಇತ್ತನ ಉಂಡು ಕೂಡ ಒಂಜಿ ಸೂಪರ್ ಎಲ್ಲಿನೋ ಒಂದುಂಡು. ಈ ಸರಿ ಸೂಪರ್ ಎಲ್ಲಿನೋ ಅಂಚಾದ ಈ ಸರಿ ಬರ್ತಾ ಬರ್ಪುನವು ಭಾರಿ ವ್ಯತ್ಯಾಸಡು ಆವರೆಗೆ ಸಾಧ್ಯತೆ ಉಂಟು. ಒಂಜಿ ವರದಿ ಅಲ್ಪ ಶೇಕಡ ಕಮ್ಮಿಗೆ ಈ ಸರಿ ಬರ್ಸ ಬರಂದಿನಡೆಗೆ ದುರ್ಪುಂಡು ಬರ್ಪಿನಡೆಗೆ ಗಾಳಿದ ದಿಕ್ಕು ಇಂಚ ಬದಲಾವಣೆ ಪೋಪುಂಡು ಐತ ಮಿತ್ತು ಬರ್ಸಪ್ಪುಂಡು. ಅಂಚ ಈ ಎಲ್ಲಿನ ಪನ್ಪುನ ಕರಿನ ಒಂಜಿ 75 ವರ್ಷಡು 25 ಸರಿ ಎಲ್ಲಿನ ಬತ್ತನು ಸಾಧಾರಣ ಮೂಜಿ ವರ್ಷ ಎಲ್ಲಿನ ಬರಂದಿತ್ತನು ಅಡೆಗೆ ಅವು ತಂಡ ಬಂದಿತ್ತನು. ಕೆಲವು ಸರಿದ ಎಲ್ಲಿನೋ ಕಡಲುಗಳ ಭೂಮಿಗಳ ಬರಗಾಲ ಬರ್ಪುಣಂಚಿನ ಸಾಧ್ಯತೆ ಉಂಟು. ಐತ ಸೂಚನೆ ನಂಗೆ ಇತ್ತೆ ತಿಕ್ಕೊಂದು. ಕೆಲವು ಸರಿ ಪ್ರಕೃತಿ ಒಂಜಿ ಲಕ್ಷಣ ತೋಜೋಣ ಈ ಸರಿ ಒಂಜಿ ಆ ನೆರೋಲ್ದ ಪರಂದು ಬಾರಿ ಜಾಸ್ತಿ ಆಂಡಿಗೆ ಅವು ಆನಂದನ ಬರ್ಸ ಕಮ್ಮಿ ಅಣ್ಣು ಚಿತ್ರ ಒಂಜಿ ವಿಚಾರ ಅಲ್ಲ ಉಂಡು. ನೆರೋಲ್ದ ನೇರಳೆ ಅಂದ್ ಅವು ಜಾಸ್ತಿ ಆನಂದನ ಬರ್ಸ ಕಮ್ಮಿ ಒಂಜಿ ಲೆಕ್ಕ ಒಂಜಿ ಲೆಕ್ಕಾಚಾರ. ಅಂದ ಅವು ಪ್ರಾಣಿ ಮನುಷ್ಯಗೆ ಇಂಚ ಒಂಜಿ ರೀತಿದ ಬುದ್ಧಿವಂತಿಕೆ ಉಂಡ ಪ್ರಕೃತಿ ರೀತಿನ ಮರಕ್ಕುಲ್ಲ ನಮ್ಮವೇನ ಜೀವ ಇಜ್ಜಿ ಅವು ಐಕ್ ಪಾದ ಪಾನ್ ಪನ್ಪುಂಡು ಮನ್ನ ಉಂತಿನವಲೆ ಉಂತು ನಡತಂತ ಪೋಪುಜ ಅಂಡ ಜೀವ ಉಂಡು ನಮ ನಂಕ್ ಅವೇನು ತೆರೆ ಉಂಡು ಅಣ್ಣ ನಂಕ್ ಸೂಚನೆ ಕೊರಂದೇಪುಂಡು. ಈ ನೆರಳ್ದ ಪರಂದು ಈ ಸರಿ ಜಾಸ್ತಿ ಅವರಿಗೆ ಇಂಚ ಮನ್ನಗ ನೆರಳ್ದ ಮರಕ್ಕೆ ಒಂಜಿ ರೀತಿದ ಪೋಡಿಗೆ ಶುರುವಾತನು. ದಾದ ಪೋಡಿಗೆ ಬಂದಾಗ ಈ ಸರಿ ನಾನು ಪರಂದು ಬಿತ್ತು ಮಲ್ತು ಜಡ ಎನ್ನ ನಾಶ ಆಪುಣು ಸಂತಾನ ಸಂತಾನ ನಾಶ ಆಪುಣು ಪನ್ಪಿನಕ್ಕೋಸ್ಕರ ಈ ಸರಿ ಏತು ಪರಂದು ಸಾಧ್ಯ ಉಂಡು ಆತು ಪರಂದನ್ನು ದೊರ್ತುದು ಈ ಸಂತಾನ ಒರಿ ಲೆಕ್ಕ ಮಲ್ಪುಣಂಚಿನ ಒಂಜಿ ಒಂದೊಂದು ಕೆಲವರು ತೆರಿದಿನಾಕಲು ಒಂಜಿ ಅಭಿಪ್ರಾಯ ಪಂಡ. ಮತ್ತೆ ಬೆನ್ನಿಗೆ ವಾ ರೀತಿದ ತೊಂದರೆ ಒಂದು ಬಾರಿ ಸುಲಭದ ಬುಲೆ ಅಂದ್ರೆ ನಮ್ಮ ಪನ್ಪೆ ಏನೆಲ್ಲ they ಪಂಡ ಬರ್ಸದ ಮಿತ್ತು ನಮ್ಮ ಅನ್ವಲ್ಪನು ಬೇಷಗ್ ತೆರೆ ನೀರು ಅಂದ್ ಲೆಕ್ಕ, ಅಂದ್ ಸುಗ್ಗಿಗೆ ಆಜ ನೀರು ಅಂದ್, ಕೊಲಕೆಗೆ ಅಡಿ ನೀರು ಅಂದ್ ಲೆಕ್ಕ. ಬೇಷಗ್ ತರೆ ನೀರು ಬುರ್ಜಿಡ ಅವು ಬುಲೆ ಭಾಗ್ಯ ಬುಲೆ ಬುಜ್ಜಿ ಒಯ್ತದ್ದು ಕೊರಲ್ ಬರ್ಪುಜ್ಜಿ ಅವು ಸುರ್ಕುಜ್ಜಿ ಕೇಯ್. ಗಾಲಿಲ ಬರ್ಸಲ ದರ್ತಂಡ ಮಾತ್ರ I ಕೇಯ್ ಪಂದದು ಪುಲ್ಲೆ ಪುಡಾದು ಐಟ್ ಪೊಟ್ಟೆ ಪಿನ್. ಆ ತರೆ ನೀರು ಇಜ್ಜಿಡ ದೇಶದ ಬೆನ್ನಿ ಅಥವಾ ಕೇಯಿ ಓಲ ಸರಿಯಾದ ಬುಲೆ ಉಜ್ಜಿ. ಸುಗ್ಗಿಗಂಚಾನಗ ಆನಮುನಿ ಬರ್ಸ ಬತ್ತದ ಪುರಿ ಪತ್ತೂರು ಮತ್ತ ಆಜ ನೀರು ಆಜ ನೀರು ಕೊಂಡು ಮಾತ್ರ ಅವು ಪುಲ್ಲೆ ಪುಡಾದ ಲೆಕ್ಕದ ಎಡ್ಡೆ ಫಸಲು ಬರ್ಪಿ. ಕೊಲಕೆಗೆ ಅಡಿ ನೀರು ಲೆಕ್ಕ, ನೀರುತ್ತಿನಾಗ ಕೊಲಕೆ ಬಾಯಿತಿನಾಗ ಬಲಕೆ ಅನ್ ಮಾಡದು. ಈ ಗಾದೆಲೆಡು ವೇದದ ಅರ್ಥ ಉಂಡು ಮಣ್ಣು ವೇದ ಸುಳ್ಳಾದರು ಗಾದೆ ಸುಳ್ಳಾದೀತೆ ಪನ್ಪೇರು. ಕಾರಣ ಗಾದೆ ಪಂಡ ಅನುಭವದ ಅಮೃತದ ಬನೆ. ಖಂಡಿತ ಪ್ರಾಕ್ಟಿಕಲ್ಗಳ ಆರ್ಟಿಕಲ್ಗಳ ವ್ಯತ್ಯಾಸ ಉಂಟು. ನಮ್ಮ ಪ್ರಾಕ್ಟಿಕಲ್ ಬಂದಾಗ ನಮ್ಮ ಪ್ರಥಮತವಾದ ಸೊಂದುದು ಆ ಅನುಭವವನ್ನು ಪಡೆತೊಂದೇನೇನು ಅವು ಗಾದೆ. ಆರ್ಟಿಕಲ್ ನಾನು ಒಂಜೇನು ತೂದು ಓದುದು ಬರೆಪಿನಿ ಬರೆಪಿನಿ ದಾದ ಬಲ್ಪೆ ಕಾಡನ್ನು ನಾಡನ್ನಾಗಿಯೂ ನಾಡನ್ನು ಕಾಡನ್ನಾಗಿಯೂ ಮಾಡಬಲ್ಲ ಅಂದ ಕವಿ. ಆಯನ ಬರವಣಿಗೆಯ ಮುಖಾಂತರ ಆನಮುನಿ ಮಲ್ಲೆ ಮಲ್ತದ್ದು ಕೊನು ಪೋಪೇರು. ಐಕೆ ಗ್ರಂಥೊಡ್ಲ ದಾದಾತನ ಬನ್ನಾಗ ರಾಮಾಯಣ ಮಹಾಭಾರತಲ ದಂತಕಥೆನೇ ಗ್ರಂಥಕಥೆ ಆತನ ಮಾಡಿದ ಪನ್ಪೆ ನಮ್ಮನು ಕೇಂದ್ರ. ಆ ಪ್ರಕಾರವಾದಿತ್ತೆ ನಮ್ಮ ಬರ್ಸ ಇಜ್ಜಿಡ ದಾನಿ ಆಪುಂಡು ಪೋಂಡ ದಾದ ಆಪುಂಡು ಧರ್ಮಗರಿ ತಿಕ್ಕೊಂಡು ಅವು ಅಂಟಾವಡು ಎಂಚಿನ ವಾಂಡು ತೋಜಿನ ಜಾಲ್ಡೊಂಜಿ ಆತ ಬಿರ್ಕದು ಕೋರಿಲು ತಿಂದಿರ್ತು ಪಕ್ಕಿ ಬದಿ ಇಲ್ತು ಪೋಪು. ಒಂದು ಅರಿ ಮರಿ ತುಚಿಂಡ ಮರ್ದುಂಡು ಅರಿ ತುಚಿಂಡ ಮರ್ದು ಜಿ ಪನ್ಪಿನ ಲೆಕ್ಕ ಒಂಜಿ ಅರಿ ಬಾರನ ನಮ್ಮ ಆ ಸಿಮೆಂಟ್ ಪಾಡಂದಿನ ಆ ಮಣ್ಣದ ಜಾಲ ಹಿಡ್ದು ಕೊರ್ನುಳು ಬೈತದ ನಮ್ಮ ಅವೇನು ಅಂಚೆನಿ ಕಲ್ಲು ಬೇತೆ ಅವೇನು ಬೇತೆ ಬೀತದು ಅವೇನು ಕಟ್ಟದ. ಇನ್ನು ದಾನಿ ಆತನ ಬಂದಾಗ ಅರಿಕುಲು ಪೂರ ಬಿರ್ಕು ಬೀಸಾಡ್ದ ಜಾಲ್ಡ್ ಪೂರ ಪಕ್ಕಿಲು ಪೂರ ಪೆಜ್ಜಿತ್ತು ಕೊನನಾಗ ಒಂದು ಅರಿ ಖಂಡಿತವಾದಲ ನೆಕ್ ಮರ್ದು ಜಿ ಪನ್ಪಿನ ಒಂಜಿ ಬೈದ ನಮ್ಮ ಅವು ಸುಳ್ಳತ್ತು ಸತ್ಯ ಪನ್ಪಿನ ಲೆಕ್ಕತ್ತೆ ತೋಜಿತು.